ಹಾಯ್ ಯಾನ್ ಮಲ್ಲಿಕಾ ಯಾನಿ ನೆನ್ನಿಗಲಿಕ್ ಕೆತ್ತದ ಉಪ್ಪಡು ಎಂಚ ಮಲ್ಪುನು ತೋಜಾವೆ ನಿಕ್ ಗಡಿತ ಉಪ್ಪಡ್ಲ ಪನ್ಪೇರು ಇತ್ತೇನ ಇದು ಕುಕ್ಕುಗೆ ತಂದೆ ಇಂದು ಕುಕ್ಕುನ ಎಡ್ಡೆಡೆ ಕುಂಟು ಒರೆಸದ ದಿಯೋಡು ಕ್ಲೀನ್ ಮಲ್ತದೆ ಇಂಚ ಒಂದೇನು ಮೂರ್ದುಗೆ ತಂದಿನಿ ಮೆಕ್ಕಿತ್ತೆ ಉಪ್ಪುಡು ಪಾಡ್ರ ಉಂಡು ಇಂಚ ಡಬ್ಬಗೆ ತಂದೆ ಚಿನ್ನ ಬರಣಿ ಇಡ್ಲ ಪಾಡ್ದು ಉಪ್ಪು ಪಾಡ್ರೆ ಹಾಕೊಂಡು ಒಂತೆ ಪೀಸ್ನೇಗೆ ಪಾಡ್ದು ಒಂತೆ ಉಪ್ಪು ಪಾಡುವೆ ಏನು ಕಲ್ಲು ಉಪ್ಪುಗೆ ತಂದಿನಿ ಪೊಡಿ ಉಪ್ಪು ಲಾಪುಣ್ಣಿಕ್ ಹೆಚ್ಚದ ಉಪ್ಪಡ್ಗೆ ಕಲ್ಲು ಉಪ್ಪೆ ಪಾಡುವೇರು ಒಂಚೆ ಇಂಚ ಪೀಸ ಪಾಡ್ದು ಒಂತೆ ಉಪ್ಪು ಪಾಡೋಡು ಒಂಚೆ ಡಬ್ಬೆ ಪಾಡ್ದಿಗೆ ತಂದೆ ಚವರಿದಿನೆಲ್ಲ ಬೇತೆಗೆ ಪಾಡ್ದೆ ಮಿತ್ತಂತೆ ಉಪ್ಪು ಪಾಡ್ದು ಬಾಯಿ ಮುಚ್ಚಿದ ದೀಪ ಒಂದೇನು ಒಂದೇನು 2 ದಿನ ದೀಪೆ ಸರಿ ಅದೊಂದು ಉಪ್ಪು ಹೋಯ್ತ ನೋಡು ಉಪ್ಪು ಹೋಯ್ತೊಂದಿನೇನು ಅರ್ಥದ್ಗೆ ತಂದೈತೆ ಮತ್ತು ಉಪ್ಪು ನೀರು ತಿರ್ತಿರು ಅರ್ಥಗೆ ತಂದೆ ಒಂದು ಲಾಯ್ಕ್ ಚಿಂಟದುಂಡು ಕೆತ್ತೆ ಉಪ್ಪು ನೀರಿತ್ತೆ ತಿರ್ತಿಡು ಒಂದೇನಂಜಿ ಸೈಡ್ ದೀಪೆ ತೆನೆಕ್ ಮಸಾಲ ಪುತ್ಪರ ಒಂಚು ಪ್ಯಾನ್ ದೀತೆ ಒಂಚು 2 ಚಮಚದಾತು ತಾರೆದ ಎಣ್ಣೆ ಪಾಡೊಂದುಲ್ಲೆ ಎಣ್ಣೆ ಸರಿ ಬೆಚ್ಚಾವಡು ಎಣ್ಣೆ ಬೆಚ್ಚಂದು ಬೈದಂಡು ನೆಕ್ 1 ಚಮಚದಾತಿ ಅನಿತೆ ಮೆತ್ತೆ ಪಾಡುವೆ ಗ್ಯಾಸ್ ಸ್ಲೋ ದಿಲೆ ಕರೆಂಟ್ ಹೊಡ್ಚೆ ಓ ಮಸಾಲುನ್ಲ ಎಲ್ಲ ಸ್ಲೋ ಗ್ಯಾಸ್ ದಿಡೆ ಒಂದು ಫ್ರೈ ಮಲ್ಪುನು ಮಸಾಲ ಕರೆಂಟಿಂದ ಟೇಸ್ಟ್ ಚೇಂಜ್ ಆಪುಂಡು ಮಸಾಲನ್ ಕರೆಂಟರೆ ಬುಡೊಡ್ಚಿ ಮಸ್ತ್ ಸ್ಲೋ ಏಕ್ದಮ್ ಸ್ಲೋ ಗ್ಯಾಸ್ ದೀತೆ ಮಸಾಲ ಫ್ರೈ ಮಲ್ಪಲೆ ಮೆತ್ತೆ ಅದೊಟ್ಟು ಕಾಯೊಂದು ಬೈದಿನೆಕ್ಕಿತ್ತೇನು ಕೊತ್ತಂಬರಿ ಪಾಡುವೆ ಧನಿಯಾ 3 ಚಮಚದ ಪಾಡುವೆ ಒಂದೇನು ಒಂದ್ರಲ್ಲ ಫ್ರೈ ಆಂಬೈದಂಡು ಇತ್ತನೆಕ್ಕೆ ಸಾಸೆಮಿ ಪಾಡುವೆನು ಒಂಜರ ಚಮಚದಾತು ಸಾಸೆಮಿ ಪಾಡುವೆ ಇತ್ತನೆಕ್ಕೆ ಒಂತೆ ಬೇರ್ ಸೊಪ್ಪು ಪಾಡುವೆ ಬೇರ್ ಸೊಪ್ಪುಲ ಪಜ್ಜಿ ಒರಿಯರೆ ಬಲ್ಲಿ ಫ್ರೈ ಆವಡು ಲಾಯಕ್ ಅದು ಇತ್ತೆ ಒಂಜಿ ಎಡ್ಡೆ ಮುಂಚಿ ಪಾಡು ಒಂಜಿ ಪದ್ರಾಡೆ ಎಡ್ಡೆ ಮುಂಚಿ ಪಾಡ್ರೆ ಐಕೆ ಪನ್ನಿ ಗ್ಯಾಸ್ ಸ್ಲೋ ದಿಲ್ಲಿ ಅದ ಮಸಾಲ ಓಲ ಕರೆಂಟ್ ಉಚ್ಚಿ ಫಾಸ್ಟ್ ಮಲ್ತು ದಿಯಣ ಒಂಜೊಂಜೆ ಪಾಡ್ನ ಫಸ್ಟ್ ಪಾಡ್ದಿನ ಕರೆಂಟ್ ಪೋಪುಂಡು ಐಕೆ ಸ್ಲೋ ಗ್ಯಾಸ್ ದೀದು ಮಸಾಲ ಪುತ್ಪುಲೆ ಮಸಾಲ ಫ್ರೈ ಆನ್ ಬೈದಂಡು ಇತ್ತೇನು ಗ್ಯಾಸ್ ಬಂದ್ ಮಲ್ಪುವೆ ಓಮ ಪಾಡಿಯೇನು ಒಂಚೆ 1/4 ಚಮಚದಾತು ಒಂದೇನು ಗ್ಯಾಸ್ ಬಂದ್ ಮಲ್ತು ಪಾಡಿದ್ದೆ ಪಂಡಿಂದು ಬೆಚ್ಚೋಗೆ ಫ್ರೈ ಆಪುಂಡು ಐಕೆ ಅದೇನು ಗ್ಯಾಸ್ ಬಂದ್ ಮಲ್ತದು ಓಮ ಪಾಡ್ನಿ ಇತ್ತೇನು ಒಂಚೆ 200 ಗ್ರಾಮ್ದಾತು ಬ್ಯಾಡ್ಗೆ ಮುಂಚಿಗೆ ತಂದೆ ಒಂದೆಲ್ಲ ಫ್ರೈ ಮಲ್ಪುವೆ ಒಂದಂತೆ ಅದು ಫ್ರೈ ಮಲ್ಪೆ ಒಂದಿಟ್ಟು ವರಾನಿ ಪಾಡ್ರೆ ಹಾಪುಜಿ ಕೊಂತ ಎಣ್ಣೆ ಪಾಡ್ದು ನೀನು ಫ್ರೈ ಮಲ್ದಿಗೆ ತಂದೆ ಒಂತೆ ಅದೇ ಫ್ರೈ ಮಲ್ಪೊಡು ಪಾಡ್ದು ಮಲ್ಲ ಕಡೆಗೆ ತಂದ್ರೆ ವರಾನಿ ಫ್ರೈ ಮಲ್ತ್ಲಾಗೆ ತೊನಲಿ ದೆನ್ನ ಪ್ಯಾನ್ ಮಸ್ತ್ ಕಿಂಜ ಉಂಡು ಐಕ್ಯಾನ್ 2-3 ಸರ್ತಿ ಪಾಡ್ದು
ಫ್ರೈ ಮಲ್ತಿಗೆತ್ತೊಮ್ಮೆ. ನನ್ನ ವಿಡಿಯೋ ಪೂರ ತುಲೆ ಲೈಕ್ ಮಲ್ಪ್ಲೆ, ಕಮೆಂಟ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಏರ್ ಸಬ್ಸ್ಕ್ರೈಬ್ ಮಲ್ಚರಗು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಪೂರ ಮುಂಚಿನ ಫ್ರೈ ಮಲ್ತಿಗೆತ್ತೊಂಡೆ ಒಂದೇನು ಮಿಕ್ಸಿ ಜಾರ್ ಪಾಡ್ದು ಪುಡಿ ಮಲ್ತಿಗೆತ್ತೊಂಡೆ. ಸಪರೇಟ್ ಆದ ಪುಡಿ ಮಲ್ಪೇನೆ, ಮುಂಚಿ ಬೇತೇನೆ ಮಸಾಲ ಬೇತೇನೆ. ಮುಂಚಿ ಪುಡಿ ಮಲ್ತದ್ದು ಗೆತ್ತೊಂದೆ, ಅಂಚೆನೆ ಮಸಾಲನ್ನ ಪುಡಿ ಮಲ್ತದ್ದು ಗೆತ್ತೊಂದೈತೆ. ಮಲ್ಲ ಕಡಾಯಿಗೆ ತಂದಿತ್ತೆ. ಆ ಕಡಾಯಿಗೆ 4 ಚಮಚದಾತು ಎಡ್ಮೆದೆಣ್ಣೆ ಪಾಡ್ದೀನಿ. ತಾರದೆಣ್ಣೆ ಎತ್ತು ಎಡ್ಮೆದೆಣ್ಣೆ ಉಪ್ಪಡಿಗೆ ಎಡ್ಮೆದೆಣ್ಣೆದ ಒಗ್ಗರಣೆ ಮಸ್ತ್ ಟೇಸ್ಟ್ ಹಾಕೊಂಡು ಆಗ ಮಸ್ತ್ ಸಮಯ ದೀಂಡೆಲ್ಲ ದಾಲ ಹಾಲು ಹಾಪುಜಿ. ಒಂದು ಎಣ್ಣೆಲ್ಲ ಬೆಚ್ಚಾವಡು ಸರೀಟ್. ಇಂಚೆ ಮಲ್ತಿನ ಉಪ್ಪಡ್ಲ ಮಸ್ತ್ ಸಮಯ ದೀವರ ಹಾಕೊಂಡು ವರ್ಷ ದಿಂಡಲ ದಾಲ ಹಾಲ ಪೂಜಿ ಪಿದೈದು ಇದ್ಲ ತಿನ್ನೋಲಿ. ಪಿದೇ ದಿಂಡ ಮಾತ್ರ 1 ವರ್ಷ ಬರಂದು ನಮ್ಮ ಇತ್ತೆ ಫ್ರಿಜ್ ಇಡ್ದಿಯಡ 1 ವರ್ಷ ಇಚ್ಚೆಲ್ಲ ದಾಲ ಮುಡಿ ನಸೆ ದಾಲ ಹಾಪುಜಿ ಎಡ್ಡೆ ಉರಿಯುಂಡು. ಇತ್ತನ್ನಕ್ಕೆ 1 ಚಮಚ ಸಾಸೆಮಿ ಪಾಡ್ದೆ. ಉಪ್ಪಡು ಪಾಡ್ನಾಗ ಏಪಲ ನೀರ್ದ ಪಸೆ ಪೂರ ಇಪ್ಪರೆ ಬಲ್ಲಿ 1 ಚಮಚ ಹಿಂಗ್ ಪಾಡಿ ಅನ್ನಕ್ಕೆ. ನೀರು ಪೂರ ತಾಗುಂಡ ಬೇಗ ಹಾಲಾಪುಂಡು ಉಪ್ಪಡು. ಐಕ್ ಇಜ್ಜಿನ ನಮ್ಮ ಬೆಚ್ಚ ಚಪ್ಪಾಯತ್ನ ನೀರು ಯೂಸ್ ಮಲ್ಪೊಡು, ಇಜ್ಜಿಂದ ಉಪ್ಪು ನೀರು ಯೂಸ್ ಮಲ್ಪೊಡು. ತೆನ್ ಬೇರ್ ಸೊಪ್ಪು ಪಾಡ್ದಂತೆ, ಜಾಸ್ತಿ ಬೇರ್ ಸೊಪ್ಪು ಪಾಡ್ಲೆ ಕಮ್ಮೆನ ಲಾಯ್ಕ್ ಬರ್ಪುಂಡು. ಉಪ್ಪಡು ಮಲ್ಪನಾಗ ಅಮಸರ ಮಲ್ಪರೆ ಬಲ್ಲಿ ಕ್ಲೀನ್ ಆದ ಮಲ್ಪೊಡು. ಅದಾಗ ಮಸ್ತ್ ಸಮಯ ದೀಯರೆ ಹರ್ಪುಂಡು ಇಜ್ಜಿಂದ ಹಾಲಾಪುಂಡು ಬೇಗ. ಒಗ್ಗರಣೆಲ್ಲ ರೆಡಿ ಅನ್ ಬೈದು ನನ್ನ ಏಪಲ ಉಪ್ಪಡು ಪಾಡ್ನೆ ಒಗ್ಗರಣೆ ಬೆಚ್ಚ ಬೆಚ್ಚ ಪಾಡೊಡ್ಚಿ ಬೆಚ್ಚ ಚಪ್ಪಾಯಿ ಬೊಕ್ಕ ಫುಲ್ಲೊಂದು ತಂಡಾವುಡು ಐಡು ಬೊಕ್ಕ ಒಗ್ಗರಣೆಗೆ ಪಾಡೋಡು. ಬೆಚ್ಚ ಬೆಚ್ಚ ಪಾಂಡವು ಅಡೆಗೆ ಪರಂಗಿಲ ಕಾಪುಂಡು ಬೇಯ್ತು ಪೋಪುಂಡು. ಇತ್ತೆ ಫಸ್ಟ್ ಮುಂಚಿದ ಪೊಡಿ ಪಾಡೆ ಒಗ್ಗರಣೆ ಚಪ್ಪೆ ಆತು ನಿನ್ನ ಎಡಬಕ್ಕ ಪುಡಿ ಮಲ್ತೀತಿನ ಮಸಾಲ ನಿಗಲು ಇಂಚರ ಉಪ್ಪಡು ಪಾಡ್ತುಲೆ ಮಸ್ತ್ ಟೇಸ್ಟ್ ಆಪುಂಡು. ಇಂಚ ಪಾಡ್ನೆ ಉಪ್ಪಡು ಮುಡಿತ ಉಪ್ಪಡು ಲೆಕ್ಕನೆ ಮಸ್ತ್ ಸಮಯ ದೀವರೆಲ್ಲ ಹಾಪುಂಡು. 1 ಚಮಚ ಮಂಜಲ್ದ ಪುಡಿ ಪಾಡ್ವೆ. ನೆನ್ವರ ಮಿಕ್ಸ್ ಮಲ್ತನು ನೆಟ್ಟು ನಿಕಲೆಗ್ ಒಂದು ಉಪ್ಪಡು ಅಂತ ನೀರು ಬೋಡು ಅಂದಂಡ ಉಪ್ಪಡದ ರಸ ಬೋಡು ಅಂಚ ಬೋಡು ಅಂದಂಡ ಒಂದೇನು ಒಟ್ಟುಗು ಉಪ್ಪು ನೀರು ಪಾಡ್ದು ಕಡೆದು ಇಂಚ ಮಲ್ಪಲೆ. ಏನಂತೆ ಪುಡಿ ಪುಡಿ ಆದ ಮಲ್ಪೆ ಜಾಸ್ತಿ ಉಪ್ಪು ನೀರ್ನೆಗೆ ಪಾಡು ಚೆನ್ನ. ಇತ್ತೆ ಒಂದು ಪೀಸ್ ಪೂರ ಉಪ್ಪು ಪಾಡ್ದಿನಿ ಎಣ್ಣೆಗೆ ಪಾಡುವೆ. ಒಂದು ಏರೆಗ್ಲ ಉಪ್ಪಡು ಪಾಡೋಲಿ ಗೊತ್ತಂತಿನ ಗುಲ್ಲ ಕಲ್ಪೊಲಿ ಉಪ್ಪಡು ಪಾಡ್ರೆ ಸರಿ ಮಿಕ್ಸ್ ಮಲ್ತಿಗೆತ್ತೊಂದು ಏನು ಈಸಿ ಮೆಥಡ್ ಅನ್ಪನೊಂದಿಲ್ಲ ಉಪ್ಪಡು ಎಂಚ ಪಾಡ್ನು ಬಂದು. ಪೂರ ಮಿಕ್ಸ್ ಮಲ್ತಿಗೆತ್ತೊಂದೆ ಒಂದು ಪುಡಿ ಪುಡಿ ಉಂಡು. ಒಂದು ನಾಣ್ಯಾನಿ ತಿಂದ್ರೆ ಬಲ್ಲಿ ಒಂಜಿ 4 ದಿನ ಬುಡ್ದು ತಿನ್ನೋಡು ಲಾಯ್ಕ್ ಟೇಸ್ಟ್ ಅಪ್ನದ. ಇತ್ತೇನು 1 ಗ್ಲಾಸ್ ದಾತು ಉಪ್ಪು ನೀರ್ನು ಕುಡೋರ ಅರ್ತದ ಎಣ್ಣೆಗೆ ಪಾಡ್ದೀನಿ. ಎಟಿನ ಕಜಾವ್ ಪೂರ ಇಪ್ಪುಂಡು ಅವರ ಅರ್ತದ ಪಾಡೋಣ್ಣೆ ಉಪ್ಪು ನೀರು ಯೂಸ್ ಮಲ್ಪೋಡ. నేను ಪೂರ ಸರಿ ಮಿಕ್ಸ್ ಮಲ್ತಿಗೆತ್ತೊಂದೆ. ನಿಗ್ಲೋರ ಇಂಚ ಉಪ್ಪಡು ಪಾಡ್ತೂಲೆ ಇಂಚ ಟೇಸ್ಟ್ ಬರ್ಪುಂಡು ಬಂದು ಕಮೆಂಟ್ ಮಲ್ಪಲೆ. ಇನ್ನು ಉಪ್ಪಟ್ಟು ರೆಡಿ ಆತಂಡು. ಓಕೆ ಬಾಯ್.